ಇದನ್ನ ಪಾತ್ರ ಬಲ್ಲಿ ನಿಕ್ಕಲ ಕಂಡನಿ ಉಡೇದಿ ಲಡಾಯಿ ಮಾಡ್ಕೊಂಡು ಲೋಕೋಡು ಏರ್ಲೆ ಸುಲಾಪುಡು ಮಾತನಾಡ್ತೀನಿ. ದೂರ ಬಲೆ ಎನ್ನ ಗುಟ್ಟಚ್ಚಿ ಎನ್ನ ಈಗ ಇಷ್ಟ ಗೊತ್ತುಂಟು ಈ ದೂರ ಬಲೆ. ಇದೇ ಬರ ಯಾನ್ ಪೋಯ್ ನಲ್ಪೈ ಪಾತೇರ್ ನಲ್ಪೈ ಎನ್ನ ಬುಡ್ದು ಕೊರ್ರೆ ಬಲ್ಲಿ ಎನ್ನ ಪರವಾದು ಈ ಪಾತೇರು ಯಾಂತ ಪಂಡು ಕೊರ್ರೆ ಪಾತೇರು. ಖುಷಿ ಆಯ್ನ ಎಂಕ ಖುಷಿ ಆಯ್ನ ಈತ ಸಮಯ ಮದ್ಮೆ ಅದು ಇನ್ನು ಬುಡಿದಿನ ಬುದರಿಂಚ ಬುದರಿಂಚ ಓಮಿನಿ ಇದೇ ಅಮ್ಮನಿ ಇಲ್ಲಲೇ ಓಮಿನಿ. ಏನು ಈಗಲ್ಲ ಮೂಲುಂತದಿಗೆ ಈಗಲ್ಲ ಓಡು ಓಡುಂತದೆ. ಕಿಡಿದಾಯ ಬೈದಿನಿ. ಯಾನ್ ಇದೆ ಬರಂದೆ ಬಿಟ್ಟು ಓಡೆ ಪೋಪುಳು ಯಾನ್ ಇದೆ ಬರಂದೆ ಬಿಟ್ಟು ಓಡೆ ಪಾಪುಡು ಕಿಣ್ಣು. ದಾನ ಕಲಿಕೆ ಪಂಡು ಕೊರ್ನ ಪಾತೇರು ಪಂಡಾಂಡು ಪೋಡಿತ್ತಿಡು. போடித்துடு. ಓಡಿತ್ತಲೆ. ಓಡೆ ಪೋಡಿತ್ತಿಡು. ಓಡಿ ಪೋಡಿತ್ತು. ஓடு போடித்துடு. ಹೌದಾ ನಮಗೆ ಅಕ್ಷರ ಬೈದಿ ಹೇಗೆ ಬರ್ತೀನಿ. ಬೇರೆ ಬಂತೀನಿ. ನಿಕ್ಕ ಪನ್ನೊಂದು ಬೊಕ್ಕ ಏನಾಗಿ ಬಂತು ಫಲ. ನಿಕ್ಕ ಬಣದೆ ಬುಕ್ಕ ಏರೇ ಬಂತೀನಿ ಪಣ. ಎನ್ನ ತಿರುಗಿ ಇಷ್ಟಚ್ಚಿ. என்ன ತಿರುಗಿ ಎಷ್ಟೈತಿ? ಎನ್ನ ಮಿತಿರಾಗ ಎಷ್ಟೈತಿ? ಬರ್ತೇನಾ? ಇಷ್ಟೈತಿ ನಾನು ಇದೆ ಬರ್ತೇನೆ. ಈತ ಪೊರ್ತುಗ. ಈತ ಪೊರ್ತುಗಾ. ಈತ ಪೊರ್ತುಗ ನುಂಗು ದೋತ ಬೇಳೆಜ್ಜ. ನಮ್ಗೆ ಬೇಕದೆ. ಮಣ್ಣು ಕಟ್ಟಣದೇ. ಮಣ್ಣಿಗೆ ಹಾಕುನ. ಯಾನು ಊರ್ದ ದಳವ ಎತ್ತ. ಯಾನು ಊಟ ದಳವ ಎತ್ತ. ಒಂಜಿ ಗುಡಿದಿಲ್ಲ ಒಂಜಿ ಪ್ರೀತಿಗೆ ಪಾತೇನೆ ಅರೆ ಕಟ್ಟಾಪ್ಜ. ಒಂಜಿ ಗುಡಿದಿಲ್ಲಲ್ಲಿ ಒಂಜಿ ಪ್ರೀತಿದ ಪಾತ್ರೆ ಅರೆ ಕಟ್ಟಾಬ್ಜ. ಒಂಜಿ ಗುಡೆ ರಡ್ಡು ಗುಡೆ ಇಲ್ಲ. ಪ್ರೀತಿಗೆ ಪಾತ್ರ ಇಡೆ ಬರ್ತೀನಿ ಅಂದ್ರೆ. ಪ್ರೀತಿದ ಪಾತ್ರಡುಂದತ್ತ ಇಡೆ ಬರ್ತೀನಿ. ಪ್ರೀತಿದ ಪಾತ್ರೆ ಪಾತ್ರೆ. ಪಾತೇನೆ ಅಗತ್ಯಚ್ಚಿ. ಪಾತ್ರೆನೇ ಅಗತ್ಯ. ಪಾತ್ರನೇ ಅಗತ್ಯ. ಅಗತ್ಯ ನಿಕ್ಕಿದ್ದಿನಲ್ಲಿ ಎಂಕುಂಡತ್ತ. ಅಗತ್ಯ ನಿಕ್ಕಿದ್ದಿಲ್ಲಲ್ಲ ಎಂಕುಂಡತ್ತ. ದಾದ ಪಾತೇನಿಗೆ ತುಂಬಾರೆ ಬರು. ದಾದ ಪಾತ್ರೆಯನ್ನು ತುಂಬ ಬರಡಿ. ತುಂಬ ಬರಡು. ಈ ಪಾತೇರು ಕೆಲವು ತಿರುಗಿ ಮೊಕ್ಕಿತ್ತು. ಏರ್ ಬನ್ನಿ. ಮೆತ್ತು ಮೂಕಿತ್ತು ನಂಡ ದಾನೆ ಈ ಓಡಿ ನಿಕ್ಕಿನ ನೆನಪಿಜ್ಜ ದಾಗಿಂಚ ಹಾಗೆ ಕೇಳ್ಕೊಳತ್ತ. ಬಿಸಿಲು ಪಾತ್ರ ನಾನು ದಾನ ಮಾಡ್ತೀನಿ ಪಲ್ಲ. ಉತ್ತರ. ಬತ್ತೆ ಬುಡ ಮುಲ್ಲ ಪುರ್ಸೊತ್ತು ಮುಲ್ಲ. ರಂಗ ನಿಂದನೇನು ಪಾತೇರು ಕ್ಷಣ ಕ್ಷಣಕ್ಕಾರನೊಟ್ಟಿಗೆ ಉಪ್ಪುನೈ ಆಂಡ ನಿಕ್ಕಳ್ಳ ಬುದ್ಧಿ ಕೊಡ್ಚೆಯ ಒಂಜಿ ಮದುವೆ ಆತಿನ ಸುರುತಾನೆ ಒಂಜಿ ಒಟ್ಟಿಗೆ ಉಪ್ಪುನಪ್ಪ ಒಂಜಿ ಒಂಜಿ ಎಡ್ಡೆಡೆ ಪಾತೇರು ಬೋಡಾಟ ಜಾಗಿಗೆ ಲೆಕ್ಕದು ಕೊರಪುನು ಅಲ್ಲಿಗೆ ಅರ್ಥ ಮತ್ತೆ ಇಚ್ಚ. ಅಂದಕ್ಕೆ ಈ ಪನ್ಪುನ ಪೂರ ಸರಿ ಆರೆ ಗುಂಡು ಒಂದೇ ಬುಡೇದಿಯ. ಏರ ಏನಾದು ಎನ್ನಟ್ಟು పొర్లులಲ್ಲ ಎನ್ನಟ್ಟು ಪಾಟಿರುವಲ್ಲ ಎನ್ನಟ್ಟು ನಲಿಸುವಲ್ಲ ಎನ್ನ ಆಸ್ತಿ ಅಂತಸ್ಥಲಿ ಗುಂಡ ಏರ ಏರು ಬನ್ನಿ ಮಾರೆ. ಏರ ಏರು ಎಂಚಿನ. ರಂಗೆ ಪಂಡು ಜನ ನಾನು ನೋಡ್ತಿಲ್ಲ. ಏರು. ಏರಿಯಾ. ಎಂಚಿನ. ಏರಿಯಾ. ದಂಡಾದ ಬಂಡೆ ದಂಡಾದ ಬಂಡೆ ದಂಡಾದ ಬಂಡೆ. ನಾನು ನೋಡ್ತಿಲ್ಲ ಅಲ್ಲಿ ಪಂಡ ಅರ್ಥ ಇಚ್ಚಿನ. ನಂಬರ್ತಿ ಪಂಡ ಬುಡೇದಿಂದ ತಾನು ಬನ್ನಿ ಬುಡೇದಿ ಪಂಡ ಏರು. ಏರಿ ಗೊತ್ತು. ಬುಡೇದಿ ಪಂಡ ಈರ್ ಈರ್ ಮಾತ್ರ ಬುಡೇದಿ ನಾನೊಂದು ಬುಡೇದಿ ಪಂಡ ಆರ್ನ ಉದ್ಯೋಗ ಆರ್ನ ಉದ್ಯೋಗ ಆರು ಬುಡೇದಿಂದ ಏಪ ಆಯ್ತು ನಾನೊಂದು ಬುಡೇದಿ ಉಂಡತ್ತ ಪಂಡ ಆ ಉದ್ಯೋಗದ ಉಂಡತ್ತ ದೇವರೇ. ದಾದ ಪೂರೆಗ್ಲ ಬಿಕ್ಕರು ಬರ್ತಾನೆ ದಾನ ಮಲ್ಪು ಬಲ್ಲ ನೀ ಎಂತ ಮಲ್ಪುನೆ. ಒಂದೇ ಬಿಡದಿ ಹೊಲಾಂಡ ತೇತೆ ಪೊನ್ನಿತ್ತು ನೀರ್ ಬುಡುವಾರ ಇರಿ ಬುಡು. ಬೇತೆ ಏನೆಲ್ಲ ಕಣ್ಣು ದೆತ್ತದ ತೂಂಡ ಅಳ್ಳ ಪಾತೆರಂಡ ಅಳ್ಳ ಚಕ್ಕಂದರ ಪಾತೆರಂಡ ಅಲ್ಲ ಪೊರ್ಲು ಪೊಲಕ್ಕಿನ ತೂಂಡ ಇನ್ನು ಕಣ್ಣು ಕೊತ್ತುವೆ. ಯಾನ್ ಅಂತ ಮಲ್ಪೆನ ನಿಮ್ಗೆ ಓಡೆ ಬರೋರು ಬರಂದಿಲಕ್ಕ ಒಂದು ಮಲ್ತ ಬಾಡಿ ಆತ ಬರಂದಿಲಕ್ಕ ಬಂದಿಂಡ ಬರಂದಿಲಕ್ಕ ಬಂದಿದ್ದು ಅಂದ ಆ ಬೇಲೆ ತಲುಪಾಡ್ದು ಅಮಸರೊಟ್ಟು ಬರಂದಿಲಕ್ಕ ಅಂದ ಅಂತ. ಜತೆ ದೇವಲ್ಲಿ ಇದಕ್ಕೆ ಬೇಜಾರಾಂಡೆಯೇ. ಈ ನಮ್ಮನೆ ಗರ್ವ ಬಂತನೆ ಅಂತ ಆನೆ ಮಲ್ಪಡ್ತಾನೆ. ಏನ್ ಗರ್ವದಲ್ಲಿ ಬಂದು ಗೊತ್ತುಂಡ ಇಜ್ಜ ಈರು ಪೂತ ತೋಟಡು ಮೆಚ್ಚಿದ ಯಾನೆ ಹಠ ಹಠ ಬಂತದ ಎನ್ನ ಮದ್ಮತನ ಗೊತ್ತುಂಡ ಇಜ್ಜ ಐಪಿರಿ ಸಹಕಾರ್ಯದ ನಡಪುಡ ಬೊಡ್ಚ. ಐಕ್ಯತೆಯನ್ನು ಬರ್ತೀನಿ. ಅತ್ತೆ. ಆತಿಯನ್ನ ಬೇಲೆ ಇತ್ತಿನಲ್ಲ ಪೂರ ಬರಿಕದಿ ನಾನು ತೋಡಲು ಒಂಜಿ ಸಂಸಾರ ಪಂಡ ಇಂಚಿನ ಒಂಜಿ ಕಣ್ಣುಗಳ ಒಂಜಿ ಬಿರಳಿಗೆ ಇತ್ತಿನ ಸಂಬಂಧ. ಮನಸ್ಸು ದಾದಾಳ ಬೇಜಾರಾಂಡ ಕನ್ನಡ ತನಾತಿಗೆ ನೀರು ಬರ್ತದೆ. ಆ ಬಿರಲೇ ಕಣ್ಣಗೆ ಕುಟ್ಟುಂಡಾಂಡ ಒರಸನಕ್ಕಲು ಏರಿ ಅತ್ತೆ. ಪಂಡನಿ ಬಡದಿ ಪಂಡ ಒಂದು ಗಾಡಿದ ಚಕ್ರದ ಲೆಕ್ಕ. ಒಂದಿ ಸಾರಿ ಇದ್ದಿನಲ್ಲಿ ಗಾಡಿ ಅದು ಹೋಗುಜಿ. ಒಂದು ಗಾಡಿದ ಚಕ್ರದ ಲೆಕ್ಕ ಜೀವನ ಬಂತನ ಗಾಡಿದ ಚಕ್ರ. ನಮಗೆ ಇವ ಬರಡು ಅಲ್ಲಿ ಆತೆಟ್ಟಿ ಸಂಸಾರ ಪಂಡ ಇಂಚಿನ ಅಜಿಪತ್ತ ಒರ್ಂಬ ಬರತಿಲ್ಲ ಕಪ್ಪುಡು ಮುಪ್ಪತ್ತಾಜಿ ಬರತಿಲ್ಲ ದಾದಾಪುಡು ಒಂಜಿ ಕೊನೆ ಗಂಟ. 49. ಏನು ನಿನ್ನ ಅಜ್ಜಮ್ಮನ ಲೆಕ್ಕ ಬರ್ಬಿಡಿ 49. ನಾನು ಅಲೆಗಳ ಬನ್ನಿ ಸಂಸಾರ ಬಂದ 49 ಬುಡೇದಿ. ಕಂಡನಿ ಬಡದಿ ಪಂಡ ಪೇರ ನೀರ್ದ ಲೆಕ್ಕ. ಅತ್ತೆ. ಪೇರ್ನೆ ಇದ್ದಲ್ಲ. ಅಂಚಂದು ಪ್ರತಿ ಕ್ಷಣಲೇನನ್ನು ಬಿಡ್ದು ಪೆರವಲ್ಲಿ ಅತ್ತೆ ನೀರು ಓಡಿ ಪೋತೀನಿ ಇವತ್ತು ಬೇಜಾರಾಂಡು ಗೊತ್ತುಂಡು. ನಾನು ಈಗ ಬೇಲೆ ಇಜ್ಜ ದಡವಯತೆ. ಬೇಡ ಇಡು ಬೇಲೆ.